ತುಳುನಾಡು ಪುನಂಚನ ಅಡುಗವನ್ ಪುನಂಚನ ಮಾತಾ ಪುಂಜನಕ್ಲ ಬೇಲೆಗ್ ಪೋಪುನಂಚನ ಮಾತಾ ಅಂಜನಕ್ಲ ಇಲ್ಲು ಬುಡ್ದು ಬೀದಿ ಸುತ್ತುನಂಚನ ಮಾತಾ ಬಚ್ಚಾಲಿ ಜೋಕುಲ್ಲ ಅಂಚನೆ ತೆಮ್ಮ ಗಲಪುನಂಚನ ಮಾತಾ ಅಜ್ಜರ್ನಕ್ಲ 10 ಗಂಟೆ అనಗ ಇಲ್ಲು ಬತ್ತು ಸೇರೊಂದುಲ್ಲರು ಅವು ದಾಯಕ ಪಂಡ ಡೈಡೇ ಬಲೆ ತಿಳಿಬಾರೆ ಕಾರ್ಯಕ್ರಮ ಪ್ರತಿ ಸೋಮವಾರ ಬುಧವಾರ ಶುಕ್ರವಾರ 10 ಗಂಟೆಗೆ ನಿಖಿಲ ನೆಚ್ಚಿನ ನಮ್ಮ ಟಿವಿ ಪ್ರಸಾರ ಆವೊಂದುಂಡು ಆಡಿಷನ್ ರೌಂಡ್ ಸಖತ್ ಪರ್ಫಾರ್ಮೆನ್ಸ್ ಕೊರದು ಫಸ್ಟ್ ರೌಂಡ್ ಸಖತ್ ಪರ್ಫಾರ್ಮೆನ್ಸ್ ಕೊರಡು ಪನ್ಪುನಂಚನ ಹಂಬಲನು ಪತ್ತೊಂದು ಫಸ್ಟ್ ರೌಂಡ್ ದ ಕಡೆತ ಪರ್ಫಾರ್ಮೆನ್ಸ್ ಕೊರ ಬರೊಂದುಲ್ಲೆರು ಶರೀಫ್ ಅಂಡ್ ಟೀಮ್ ಫ್ರಮ್ ಪರಂಗಿಪೇಟೆ ಹೆಡ್ ಮಾಸ್ಟ್ರೆ ಆ 4ನೇ ಕ್ಲಾಸದ ಸುರೇಶ ಕಲ್ಪವನ ಬೇಲೆ ಎಂಕ ಒಂದು ತಾನೆ ಎಂಚಿನಿ ಆಯ್ನ ಆಯ್ನದು ಬೇಗ ಸಾಲ ಹಿಡಿದು ಬಿದಾಯ ಬಾಡ್ಲಿ ಎಂಕ ಒಂದ ಕಲ್ಪವನ ಬೇಲೆ ಇದು ದಾದಾಲ್ ಬುಡಿ ಸಾಲ ಹಿಡಿದು ಬಿದಾಯ ಬಾಡ್ಲಿ ಅಂಚಬೂರ ಸಾಲ ಹಿಡಿದು ಜೋಕ್ಲಿ ಬಿದಾಯ ಬಾಡ್ರಿ ಆಪುಜ್ಜಿ ಎಂಚಿನ ಕಜ ವಾಡ್ತು ಬಿದಾಯ ಬಾಡ್ರ ಅಪ್ಪಣ್ಣ ಈ ಹೆಡ್ ಮಾಸ್ಟರ್ ದೇಗಿ ಹೊಂಜ ಈ ಆಂಟಿ ಬಾರ್ ಮಲ್ಪೋಡು ಇಜಿಂಡ ಯಾನೆ ಸಾಲ ಬಿಡ್ದು ಒಪ್ಪೆ ಅತ್ತ ಯಾನೆ ಹೆಡ್ ಮಾಸ್ಟರ್ ಎಂಚಾತಿನ ಬಂದು ತೀರೆ ಗೊತ್ತಿಜ್ಜಿ ಎಂಚಾತಿನಿ ಖಾಲಿ 7ನೇ ಕ್ಲಾಸ್ ಕಲ್ತಿನ ಯಾನ್ ಈ ಸಾಲೆಡ್ ಹೆಡ್ ಮಾಸ್ಟರ್ ಆವಡುಂದಾಂಡ ಎನ್ನ ಮಾಮೂರಿ ವಿದ್ಯಾವಂತನ ಪಿ ಐ ನೆಟ್ ಮಾತ್ರ ಕಾರಣ ಮಕ್ಕ ಇತ್ತ ಆಯ್ನ ಅಮ್ಮಗನ್ ಬರ್ರವಂತೆ ಅವು ಯಾನ್ ಪನೋಡೊಂದಿಲ್ಲ ಆಯ್ನ ಅಮ್ಮನ ಲೆಪ್ಪಡದು ಬುದ್ಧಿ ಪನ್ಲೆ ಪಂತು ಮಾಸ್ಟ್ರೆ ಇರ್ 7ನೇ ಕ್ಲಾಸ್ ಹೆಡ್ ಮಾಸ್ಟರ್ ಹತ್ತಿರು ಇರ್ 7 ಮಾಸ್ಟರ್ ಮರ್ಯಾದೆ ನಾನು ಲೆಪ್ಪಡವು ಆಯ್ನ ಬರ್ರೆ ಬಂತ ಮಾಡ್ರಿ ಆನೆ ಬರುವೆ ಇರ್ ಅಮ್ಮತಾಳ ಅವು ಪಡೆ ಇತ್ತ ಹೋಯುವಾರು ಇರ್ ಮೂಜಿದ್ರೆ ಸಾಲೆ ವೈಚಾರ ಅಂದು ಓಡೆ ಹೋಗ್ತಾರೆ ಯಾನ್ ತಮಿಳ್ನಾಡು ಬೋದಿತ್ತೆ ಉಮಿಳ್ನಾಟನ ಉಮಿಳ್ನಾಡು ಉಮಿಳ್ ಮೂಲಿಜ್ಜಾಲೆ ರಾಪುನಿ ಯಾನ್ ಎಕ್ಸಾಮ್ ಕುಲ್ಲೇರೆ ಬೋತಿ ಅವು ಸೈಡ್ ಜನ ಕಾಡ್ಬಿಡ್ತಾನೆ ಪನ್ನೋಡು ಬರುವೆ ಬಕ ಇರ್ಬೋದು ಇರ್ನ ಡ್ಯೂಟಿ ಒಲ್ಪಲೆ ಎಂಚ ಬೋದು ಜಪ್ಪುಲೆ ಬಕ ಮಾಸ್ಟರ್ ಮೇಲೆ ಬಕ್ಕೊಂಜ ನಮ್ಮ ಗವರ್ನಮೆಂಟ್ ಬೇಲೆ ತಗೊಂಡು ಮಲ್ಪುಂದದ ಅವು ಜಪ್ಪುನೆ ಅದ ಬೇತದಲ್ಲ ಮಲ್ಪೆರ ಬಿಡ ಎಬಡದ ಮಲ್ಲೆ ಕುಟುಕ ಗಂಡನಿರರು ಬೀದಿ ಕಟ್ಟುವ ಹೆಂಡತಿ ಇರಲು ಮಾರ್ನಿಮಿ ಜೂನುಡೆ ಸುರಾಂಡ ಸ್ವರ್ಗಕ್ಕೆ ಬೆಂಕಿ ಹಚ್ಚು ಮರ್ಮಚ್ಚ ಮಾಂಕು ನೀನೇನ ಏ ಸತಿ ಬಂಡ ಪಡ್ದು ಸಾಲದೊಲೆ ಪುರ ಬರ್ರ ಬಲ್ಲಿ ಕೇಂಡನೆ ಅಂಚ ಬರ್ರ ಆಪೂಜಿ ಮಾಸ್ಟರ್ ಹೌದೇ ದಾಯ ಬಂಡೆಂಕ ಬರ್ತೇ ಬರೋದು ಅವು ಸೈಯಡ್ ಇತ್ತ ನೀರಣ ಇಡೀ ಲೆಪ್ಪಡೆಯಿಂದ ಏನ್ ಗೊತ್ತು ನಾಯ್ಕ ದಾಯಕ ಮಾಸ್ಟರ್ ಇನ್ನ ಮಗೆ ಉಲ್ಲೆತ್ತ ಮಾರೆ ಸುರೇಶಿ ಆಗಿ ಕಲ್ಪಾದಿ ಈ ಸಾಲದ ಮಾಸ್ಟರ್ಗಳ ಪೂರ ಮರಳು ಬತ್ತನ್ನು ಮಾರ ಐಕಿ ಅಣ್ಣನು ದಾಯಲೆತ್ತೀನಿ ಬೊಗ್ಗೆಲ್ಲ ಪೋಡಿತ್ತೀನಿಯಾ ಐಕಿ ರವಿ ಶಾಸ್ತ್ರಿ ರವಿ ತುಂಗ ಡಾಕ್ಟರ್ ಏನಿಲ್ಲ ಪೋಡಿತ್ತು ಡಾಕ್ಟರ್ ದಾಯಕ ಬಂಡ ಮರ್ದು ಗುರುಪುಣ ಅರ್ಥ ಅಂದ ಮಾರ ನಿನ್ನ ಮಗಕ್ಕುಂಡತ್ತ ಬುದ್ಧಿ ಬಣ್ಣದ ಎಂಕ್ಲೆ ಸಾಕಾದ ಬೋಂಡು ಮಾರಾಯ ಸಾಕಾದ ಬಕ ನೇ ಅವಳು ಸಾಲದ ಮುಟ್ಟುಡು ಗಂಗಾಸರದ ಬಾಟ್ಲಿ ಏರಿಯ ದೀತಿನಿ ಏರು ಗುಜ್ರಿ ಮಾರನಕ್ಲಿ ಇದೆಲ್ಲ ಬರ್ತಾರೆ ವಾ ಮಾರ ಗುಜ್ರಿ ಮಾರ ಮಾಸ್ಟರ್ ಮಾರ ಮಾರ್ಸತೆ ಗುಜ್ರಿ ಮಾರ ನಿನ್ನ ಅಮ್ಮೆ ಮಾಸ್ಟರ್ ಯಾನು ಕಂಡು ಕುಲೆ ಬಲಂಚಿ ಮಾಸ್ಟರ್ ನಮರೆ ನಮಸ್ಕಾರ ನಮಸ್ಕಾರ ಗೋಡೆಗಾಕು ಸುಣ್ಣ ನಿನ್ನ ತಿಗಲೆಗಾಕು ಪಾತೆ ನಿನ್ ಕೇಳು ಫಸ್ಟ್ ತೆಡಕೇನು ನಿನ್ನ ಮಗೆಲ್ಲೆತ್ತ ನಿನ್ನ ಮಗೆ ಇತ್ತೆ ಇಂಕ ಕಲ್ದಾಕದು ಬಲ್ತೆ ಎಲ್ಲ ಕೆನ್ನಿಗೆ ಬೂರ್ಯಾರೆ ಒಂಜಿ ಚೂರಿ ಗೊತ್ತುಂಟು ಅವು ಎನ್ನ ಮಗೆ ಹತ್ತು ಯಾನ್ ಸರಿ ತೂತೆ ಮಾರೆ ನಿನ್ನನೆ ಮಗೆ ಬೊಕ ಎನ್ನ ಮಗೆ ಹತ್ತು ಹೌದಾಗೆ ನಿನ್ನ ಮಗೆ ಎನ್ನ ಮಗೆ ಈರನ ಕೆನ್ನೆಗೆ ಕಲ್ಲ ಹಾಕುತ್ತುಂಡ ಅವು ಈರನ ಕೆನ್ನೆಗೆ ತಾಗುತ್ತ ಆಯ್ನ ನೋಟ ತಪ್ಪೇನೇ ಸಾಧ್ಯ ಮಾರೆ ನಿನ್ನ ಮಗನ ಏ ಮುಗರ್ನ ಅಂದು ನನ್ನ ಮಗೆ ಮಲ್ಲ ಬಾಂಬೆದ ಶಾರ್ಪ್ ಶೂಟರ್ ಅಂತ ಮುಖ ಏರೇರ್ನ ಮಗೆ ಆಂಡಾಯ ಮುಗರ ನಿನ್ನ ಮಗೆ ಉಂಡತ್ತ ಆಯ್ನಾತು ಮಲ್ಲ ದೆತ್ತು ಪಾಟ್ನೆ ಏರ್ಲೈ ಅಂಚನೆ ಬಂಡಿ ನಿತ್ತೆ ಇತ್ತೆ ಬಂಡ ತಂಚನೆ ಬಂಡಿ ಬೊಕ್ಕ ಬೈಲಾತ್ರ ಬಕ್ಕಡತ್ತೆ ಬೊಕ್ಕ ಅಂಚನೆ ಪೊಕ್ಕಡೆ ಬೈಲಾತಿನೆ ಆಯ್ ಪೊಕ್ಕಡೆ ಬೈಲಾತಿನ ಈ ಪನೊಂದುಲ್ಲ ಈ ಮುರಣಿ ಬಂಡ ಹಿಂಗೆ ತಿಕ್ಕಿನ ಎನ್ನ ಮಗನ್ ಪೈಲು ಮಲ್ತಾರಂದು ಆಯ್ ಪೊಕ್ಕಡೆನ ಬೈಲಾತಿನ ಇಂಚ ಬೈಲ ಇನ್ನಿ ಅಂತ ಆಯ್ ಲೆಕ್ಕೋಡು ಲೆಕ್ಕದ ಗಂಧ ಗಾಲಿ ಗೊತ್ತಿಜ್ಜಿ ಮಾರೆ ಬಜಿ ದಡ್ಡೆ ಮಾರೆ ಅಂಚ ಪೈಲು ಮಲ್ತೀನಿ ಲೆಕ್ಕದ ಗಂಧ ಗಾಲಿ ಆಗಿಜ್ಜಿ ಏರ್ ಬಂಡಿನ ಗಂಧ ಲೆಕ್ಕ ಗೊತ್ತಿಜ್ಜಿ ನೋಡತ್ತ ಜೋಕುಲು ಬೈಲ ಆಪೇರೆ ಬೈಲ ಹೊಡಿ ಯಾನ್ ಕೋಜಂಡ ತಾಯ ಲೆಕ್ಕ
ಅವಂಚಿ ಲೆಕ್ಕ ಇಂದ ಮಗ ಕ್ವಾರ್ಟ್ರಿಗೆ 10 ರೂಪಾಯಿ ಅಂತ ಫುಲ್ಲು ಎತ್ತು ಐದಾದಂಡಿ ಐಕಾಯ ಬಂಡೆ 240 ಐದಕ್ಕೆ ಕರೆಕ್ಟ್ ಬಂಡಿ ಹಿಂದುತ್ತ ಲೆಕ್ಕದಿಂದ ಹಿಂದುವಾ ಕುಡಿ ನಮಗೆ ಕುಡಿ ನಮರ ಅವು ಲೆಕ್ಕತ್ತು ಸಾಲದ ಲೆಕ್ಕ ಯಾನೂರೇ ನಡಕೆಂಡೆ ಸುರೇಶ ನಿನ್ನ ಕೈಟ್ ಐನು ಎನ್ನ ಕೈಟ್ ಐನು ಕುಕ್ಕೊಂಡು ಐಟ್ ಒಂಜೆ ನೀತಿಂಡ ಏತುವರಿಂಡು ಎಂಚ ಮಾಷ ಎನ್ನ ಕೈಟ್ ಐನು ಕುಕ್ಕೊಂಡು ಐಟ್ ಒಂಜೆ ನೀತಿಂಡ ಏತುವರಿಂಡು ಕೆಂಡೆ ಆಗುತ್ತರ ಗೊತ್ತಿಜ್ಜಿ ಇಂದ ಮಾಷ ಬಜಿ ಮಾಷನ ಒಂಜಿ ಕುಕ್ಕುಗು ಬೋಡತ್ತು ಎನ್ನ ಮಾಗೇನು ಫೈಲ್ ಇಂಬೇರು ಅಂದ ಮಾಷ ಇರೆಗೆ ಕುಕ್ಕು ಬೋಡು ಬಂದಿತ್ತು ನಾನು ಕುರುವೆತ್ತು ಸಾಲದ ಮರ್ಯಾದೆ ತರ ದಾದಿ ಮಾಸ್ಟ್ರೆ ಅತಿ ಇದೇ ಕುಕ್ಕುಡ ಆತ ಆಸೆನಾ ದಾದ ಮಾಸ್ಟ್ರೆ ಅವ್ ಪ್ರಶ್ನತೆ ಶಾಲೆ ಅವು ಪ್ರಶ್ನೆ ಮಾರಾಯ ಪ್ರಶ್ನೆ ಗೊತ್ತಂದ ಆತೇನ ಆತೇನ ಆಡ ಪುರಾಣಿ ಅನಿಕೆಂಡೆ ದಮ್ಮರ ಒಂದು ಗೋಣಿ ಒಂಜಿ ಗೋಣಿಡು 25 ತಾರ ಇಂಡು ಐಟ್ 10 ನ್ಯಾನ್ ದೆತ್ತದು ಕುಡೋರಿಯ ಕೊರ್ಪೆ ಬೊಕ್ಕ ಏತುವರಿಂಡು ಗೊತ್ತಿಜ್ಜಿ ಎಂಚ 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 ಒಂಜಿ ಗೋಣಿಡು 25 ತಾರ ಇಂಡು ಐಟ್ 10 ನ್ಯಾನ್ ದೆತ್ತದು ಕುಡೋರಿಯ ಕೊರ್ಪೆ ಬೊಕ್ಕ ಏತುವರಿಂಡು ಗೊತ್ತಿಜ್ಜಿ ಅಂದ ಮಾಷ ಓ ಆ ಗೋಣಿಡ್ದು ತಾರ ಇದೆತ್ತಿನೇರು ಅವು ಯಾನೆ ಈರತ್ತದೆತ್ತಿ ಅಯ್ಯನ ಕೊರ್ನೇರು ಅವಳ ಯಾನೆ ಈರೇ ಕೊರ್ತು ಈರೇ ದೆತ್ತಿದ ಮುಖಣ್ಣ ಮಗಟ ಇಂಚಿನ ತೆಪ್ಪು ಈರಿ ಗೋಣಿಡಿ ಸಾಲ ಸಾಲದಾಯಗಳ ಮುನಿ ಈರುವ ಸಾವುದ ಹೆಡ್ ಮಾಸ್ಟರ್ ಮಗ ನಿತ್ತ ಕಾರ್ಡ್ ಬತ್ತು ನೆಲಕ್ಕೆ ಹಾಕುವ ಅವು ಲೆಕ್ಕತಿ ಲೆಕ್ಕನೇ ಐತೆ ಲೆಕ್ಕಗೆ ಅವು ಲೆಕ್ಕತ್ತ ಮಾರಾಯ 25 ತಾರ ನಾನು ಸಾಲೆ ಕಂದ ದೀಪ ನೇರ್ದ ಅಪ್ಪು ಬೇರಿನ ಅಂಗಡಿ ಮಾರುಜ ನಿಂಗೆ 100 ರೂಪಾಯಿ ಐಡ ಯಾನೊಂಜಿ ಪ್ರಶ್ನೆಗೆ ಇಂಚಿನ ಪ್ರಶ್ನೆ ಮಾಸ್ಟರ್ ಅಮೇರಿಕ ನಾಡ್ ಬತ್ತಿನಿ ಏರು ಅವು ಗೊತ್ತಿಜ್ಜುತ್ತ ಅಂದ ಮಾಸ್ಟರ್ ಅಮೇರಿಕನ್ ಏರು ಕಂಡೊಂದು ಬೋತು ನಿನ್ನ ಅಮ್ಮೆ ಅಮ್ಮೆಯ ಕಂಡದು ಕೊನಾರೆ ಹೌದಾದ ಬಚ್ಚಂಗಾಯ ಅವು ಅಮೇರಿಕ ಬಂದ್ಕೊಂಡು ಊರು ದೇಶ ಅವೊಂಜಿ ದೇಶ ಅಮೇರಿಕ ಬಂಡ ಐನ್ ಸುರುವರಿ ನಾಡುವತ್ತೆ ಗೊತ್ತುಂಡ ಏರು ಗೊತ್ತುಂಡ ಏರು ಸ್ವಾಮಿ ಕೊಲಿಂಬೋಸ್ ಬಂಡದವ್ರಿ ಕೊಲಿಂಬೋಸ್ ಈರು ಬಲ್ದೇತ ಒಂದು ಶೈಲಿ ಅವು ಕೊಲಂಬಸ್ ಮಾರ್ರೆ ಮರ್ಯಾದೆ ಪರಿ ಆತೇನ ಯಾನೊಂಜಿ ಪ್ರಶ್ನೆಗೆ ಎಂಡೆ ಈಗಲ್ಲ ಸುರೇಶ ಯಾನ್ ಭೌತಶಾಸ್ತ್ರದ ಪಾಠ ಮಲ್ತೊಂದಿತ್ತೆ ವಿಜ್ಞಾನದ ಭೌತಶಾಸ್ತ್ರ ಸರಿ ಬನ್ ಭೂತಶಾಸ್ತ್ರ ಭೌತಶಾಸ್ತ್ರ ಪಾಠ ಮಲ್ತೊಂದು ಅಂಕೆ ಎಂಡೆ ಗುರುತ್ವಾಕರ್ಷಣ ಏರು ನಾಡು ಬರ್ತೀನಿ ಗೊತ್ತಿದೆ ಏರು ಮಾಸ್ಟರ್ ನಾಡು ಬರ್ತೀನಿ ಗುರುತ್ವಾಕರ್ಷಣ ನಾಡು ಬರ್ತೀನಿ ನ್ಯೂಟನ್ ಅತ್ತ ಮಾರ ನ್ಯೂಟನ್ ಸೂಟನ್ ಕೈ ಅಂಚಿನ ಪ್ರಶ್ನೆ ಮಾತಾಡ ನಮ್ಮ ಅಗತ್ಯ ಕೇಳು ಪುಣ್ಯಾತ್ಮ ಗುರುತ್ವಾಕರ್ಷಣ ಬಲ ಬಂಡದಾದ ಅಲ್ಲ ಮಿತ್ತಿರ್ದ ತಿಟ್ಟು ಭೂಮಿ ಬೂರ್ಣತ ಆ ಭೂಮಿ ಗಂಜಿ ಒಯ್ಪುರ ಶಕ್ತಿ ಉಂಡು ಅವು ಗುರುತ್ವಾಕರ್ಷಣ ಬಲ ನ್ಯೂಟನ್ ಎಂಚನಾಡು ಬತ್ತೆ ಆ ಒಂಜಿ ಎಪ್ಪುಲ್ದ ಮರ ತನಿಟ್ಟು ಓದೊಂದಿತ್ತಿ ಅಪ್ಪಗ ಎಪ್ಪುಲನ ತರೆಕ್ ತಮಿತ್ತು ಪೂರ್ಣು ಅಂಚೆ ಗುರುತ್ವಾಕರ್ಷಣ ಬಲ ನಾಡು ಬತ್ತಿ ಗೊತ್ತಂಡ ನೂಟ್ರನ್ ಗೀಟ್ರನ್ ಕೇಳಿನ ಪ್ರಶ್ನೆ ಆಯ್ತನೇ ಕೇಳು ಎನ್ನ ಮಗಟ ಕೇಳಿನ ಇಂದೆಗೆ ಕಾರಣ ಎಂಚಿನ ಆ ಕಾಳಿ ಒಂಜಿ ಯಾಪುಲನ ತರೆಕ್ ಬೂರ್ಣಿತ್ತ ಐಕ ಬೋಡದು ಓಲಾಂಡ ಆಯನ ತರೆಕ್ ಗುಜ್ಜೆ ಬೂರ್ದು ಆಯನ ದಮ್ಮು ಅಡಿಗೆ ವಾ ಒಂಜಿ ಪಡೆ ಮಾಡ್ರೆ ಎಂದು ಹೆಚ್ಚಿರೆ ಯಾನೊಂಜಿ ಪ್ರಶ್ನೆಗೆ ನೀನು ಪ್ರಶ್ನೆ ಕೇನಿಗೆಂತ ಎನ್ನ ಮಗನ ಕೆರ್ಪರ ಅಂದ್ರೆ ಯಾನೊಂಜಿ ಎರಡ ಪ್ರಶ್ನೆ ಹೆಚ್ಚಿನ ಗೊತ್ತುಂಡ ಈ ಕೇಪೋ ಭೂಷಿರ ಬಂಡುಂಡತ್ತ ಏರಿ ಕೇಪೋ ಕೇಪೋ ಭೂಷಿರ ಭೂಷಿರ ನಾಡು ಬರ್ತೀನಿ ಏರಂದು ಅನ್ಕಂಡೆ ಏರು ಮಾಸ್ಟರ್ ಅವಾಯ್ತ ಉತ್ತರ ಗೊತ್ತಿಜ್ಜಿ ಮಾರಾಯ ಅವ ನಾಡು ಬರ್ತೀನಿ ಏರು ಗೊತ್ತುಂಡ ವಾಸ್ಕೋಡಿ ಗಾಮೆ ಅಕ್ಲು ಜನ ಆಡಿಗಿದಾಯ ಮಾರು ಏರಿಯಾ ವಾಸುಲ ಕೋಡಿತ ರಾಮೆ ಅಕ್ಲು ನರ್ತೆ ಬೆಚ್ಚರೆ ಮರಿಯಲತ್ತ ನರ್ತೆ ಫಸ್ಟ್ ಹಿರೇನ್ ಕಾರ್ಡ್ ಬತ್ತ ಎಲ್ಲ ಕಾಕೊಡಿ ಈರು ಓದ್ಬೋದು ಹೆಡ್ ಮಾಸ್ಟರ್ ಹತ್ರ 7ನೇ ಕ್ಲಾಸ್ ಕಲ್ತೀವಿ ಓ ಪುಣ್ಯಾತ್ಮ ವಾಸ್ಕೋಡಿ ಗಾಮೆ ನಾಡು ಬರ್ತದ್ರಿ ಅವು ಸೈಡ್ ಬೊಕ್ಕೊಂಜಿ ಪ್ರಶ್ನೆ ಯಾನ್ ಕೇಂದ್ರ ಮಾರೆ ಕೋಡೆ ಆಡ ಬೊಕ್ಕೊಂಜಿ ಪ್ರಶ್ನೆ ಕೇಂದ್ರ ಹೋಗುತ್ತುಂಡ ಓ ಮಾಸ್ಟರ್ ನಾ ವಾಷಿಂಗ್ಟನ್ ಓಲುಂಡು ಕೇಂದ್ರ ಆಯ್ ಗೊತ್ತಿತ್ತು
ಗೊತ್ತಿದ್ಯಾ ಗೊತ್ತಿದ್ಯಾ ಇಜ್ಜಿ ಅಂದ ಮಾಸ್ಟರ್ ಈ ವಾಷಿಂಗ್ ವಾಷಿಂಗ್ ಮಾಸ್ಟರ್ అవుండది అవ ఆయిటించిన సావు ఒకే నడయా ఎన్న సెకండ్ యాన్ పూజ దిక్కొత్తుండా ఒక ఎంకల్ సెట్న ఇల్లాలి ఏతు ఎంచినయా వాషింగ్ ಒಂಜಿ ಕೇನು ಒಂಜಿ ನಾಲೆನ್ ಕುರುವಿರಾರು ಉಪ್ಪಾಡು ವಾ ಒಂಜಿ ಪಡೆ ಮಾರಯ ಅತಯ ಒಂದು ಅವು ಸೈಯಡ್ ಇಂದು ಈ ಈತ್ ಪರ್ಪತ್ತ ಒಂಜಿ ದಿನ ಅಂಡಲ ಯಾನ್ ಪರ್ನ ತತ್ ಹಾಲಾಂಡ್ ಪರ್ನ ಬಲ್ಲಿತ್ತಿಂದೆ ಬಂಡದು ಒಂಜಿ ದಿನ ಅಂಡಲ ಎನ್ನ ದಿನ ಈ ಗುಂಡ ಉಂಡ ಮಾರ ಯಾಪ ಎನ್ನದೆ ಯಾಪಯ ವಾಸು ದಾದಯ ದಾದ ಬಂದ ಇತ್ತಿನ ಗ್ಯಾಸ್ ಬಂಡಯ ಗ್ಯಾಸ್ ಅತ್ತು ಬಕಂಚಿನ ಇಂಗ್ಲಿಷ್ ಜಾನು ಬಂದ ಇಂಗ್ಲಿಷ್ ಯಾಪ ಎಣ್ಣು ದಿನ ಅವು ಪಣಿ ಯಾನ್ ಯಾಪ ಎಣ್ಣು ದಿನಿ ಪಂಡ ಯಾನ್ ಒಂಜಿ ಫುಲ್ಲು ಕೊಂಡೋತು ಇಲ್ಲ ಕುಲ್ಲುದು ರಾತ್ರಿ ಪರ್ಪೆ ಫುಲ್ಲು ಬಲ್ಪುಗು ಲಕ್ಕ ಸುನಗ ಲಕ್ಕ ಬಲ್ಪು ಬಲ್ಪು ಲಕ್ಕದಾನಾಗ ಏನ ಕೆನ್ನಿ ತೆಡಿಪು ನಿನ್ನ ಕೆನ್ನಿ ಸೆಡಿಪುಂಡು ಕೆನ್ನಿ ಕೆನ್ನಿ ನೆಕ್ಕು ಸಣ್ಣಿ ಕೆನ್ನಿ ತೆಡಿಪುನಾಗ ಎಂಕ ಹಾಪುಂಡು ಛೇ ಯಾನ್ ಕೋಡೆ ಪರಿರ ಬಲ್ಲಿ ಕರೆಕ್ಟ್ ಮಾಸ್ಟರ್ಗೆ ಅಭ್ಯಾಸ ಎಲ್ಲ ಎಂಕಲ ಅಮಲಾವು ಮಾಸ್ಟರ್ಗೆ ಅಭ್ಯಾಸ ಉಂಟು ಅಪಗ ಎಂಕ ಹಾಪುಂಡು ಯಾನ್ ತರಬೇನಿಟ್ಟು ಸೈಶ್ಯರ ಅಂಚ ಸೀದಾ ಪೋದು ಓಡಿ ಬ್ರಾಂಡಿ ಶಾಪ್ಗೆ ಪೋದು ಒಂಜಿ ಕೋಟದ ಪಾಡ್ ಒಂಜಿ ಕೋಟದ ಪಾಡ್ನಾಗ ಎನ್ನ ತರಬೇನೆ ಪೋಪುಂಡು ನಿನ್ನ ತರಬೇನೆ ಪೋಪುಂಡು ಬಾಕಿದಕ್ಲೆ ತರಬೇನೆ ಶುರುವಾಪುಡು ಇತ್ತೆ ಎಂಕ್ ತರಬೇನೆ ಶುರುವಾಪುಡು ಸೊತ್ತು ಮಾಡ್ರೆ ಅವು ಪೂರ ಸೈಯಡಿ ಈ ಪರ್ಪತ ಈ ಪರ್ಪುನೆಟ್ ಮಾತೆರೆಗಳ ನಷ್ಟನೇ ಅತ್ತಂದೆ ಲಾಭದಾಲ ಇಜ್ಜಿ ಮಾರ ಅವು ಅಂತ ಪರ್ನೆಟ್ ನಷ್ಟ ಅತ್ತಂದ ಲಾಭ ಬಜ್ಜಿ ಏರ್ ಬಂದಿನಿ ಏರ್ಲ ಮಾತೆರ್ಲ ಬಂಟ್ಬೇದು ಮಾರ ಪರ್ನೆಟ್ ನಷ್ಟನೇ ಲಾಭ ಇಜ್ಜಿ ಪರ್ನೆಟ್ ಲಾಭ ಉಂಡು ಲಾಭ ಲಾಭ ಉಂಡು ಪರ್ನೆಟ್ ಲಾಭ ಲಾಭ ಬಂಡ ಮೂಜಿ ವಿಧಾನ ಲಾಭ ಮೂಜಿ ಒಂಜಿ ಪರ್ನೆನ ಇಲ್ಲಡಿಗೆ ಕಲ್ವೇರು ಬರ್ತಾರೆ ಪರ್ಣನೆ ಇಲ್ಲಡೆ ಕಲ್ವೇರು ಬರ್ಪುಜಿರ ನೆಕ್ಸ್ಟ್ ನಂಬರ್ 2 ಒಡೆಬೋ ನಂಬರ್ ರೆಡ್ಡಿ ನಂಬರ್ ರೆಡ್ಡಿ ಆಯಗೆ ಉಚ್ಚು ತುಚ್ಚು ಪರ್ಣೆಗೆ ಉಚ್ಚು ತುಚ್ಚು ನೆಕ್ಸ್ಟ್ ಮೂಜಿನೆ ಪ್ರಶ್ನೆ ಲಾಭ ಪಂಡ ఆయన ಕುಜಲು ನರೆ ಕುಜಲು ತರ ಕುಜಲು ಬರ್ದುಜಿ ಅಂತ ಮಾರೆ ಅವು ಓ ಮೂಕು ಮೂಕೋತ ಸಂದರ್ಭ ಸಹಿತವಾದ ಬುಡ್ಪದ ನಂಬರ್ ಒಂಜಿನೇ ಆಯ್ತಾ ಒಂಜಿನೇ ಪ್ರಶ್ನೆ ಒಂಜಿನೇ ಬಂಡ ಪರ್ಣನೆ ಇಲ್ಲಡೆಗೆ ಕಲ್ವರ್ ಬಗುಚೇರಿ ಅವು ಇಂಚ ಬಂಡ ಆಯ ಗಂಗಾಸರ ಪರ್ತು ಟೈಟ್ ಅದು ರಾತ್ರಿದು ಬಲ್ಪು ಮುಟ್ಟಲ್ಲ ಅವಳು ಲೇಲೆ ಪಾಡು ಪುನ ಕಾಲುವೆ ఆయన ಅಮ್ಮನ ಇಲ್ಲಡಿಗೆ ಅವು ಸರಿ ರಟ್ನೆ ಪರ್ಣೆಗೆ ಉಚ್ಚು ಉಚ್ಚು ತುಚ್ಚು ಹೌದಾ ಮಾರೆ ಅವು ಪಂಡ ಇಂಬೆ ಪರ್ದುಂಡತ್ತೆ ಇಂಚ ಫೋನಾಗುಂಡತ್ತೆ ಈ ಉಚ್ಚುಗುಂಡತ್ತೆ ಗ್ರಿಪ್ಪು ಮೂಜಿನೇ ಪ್ರಶ್ನೆ ಪರ್ಣೇನ ತರ ಬರ್ದುಜಿ ಅವು ಅಡೆ ಮುಟ್ಟಾಯ ಊರಿಂದ ಮಾಗು ಅಡೆ ಮುಟ್ಟ ಒರಿಯುಜಿಂದು ಗೊತ್ತಿದ್ದ ಈ ನಮ್ನೆ ಪರ್ಪತ್ತ ಈ ದಾಯ ಪರ್ಪುನಿ ಎಂಕಾಪುಡು ಈ ನಿನ್ನ ಪರ್ಪಾಟಿಗೆ ಪಿರೌಡು ದಾದನ ಒಂಜಿ ಬೇಜಾರಾಯಿನ ಕತೆ ಒಪ್ಪೋಡು ದಾದನ ಒಂಜಿ ಕಾರಣ ಒಪ್ಪೋಡು ಮೆಲ್ಲ ಮಾರಾಯ ಓ ಅವೊಂಜಿ ಭಾರಿ ಬೇಜಾರ್ತ ದಾದ ಮಾರಾಯ ಬೇಜಾರ್ತ ಪಂಡ್ ಪಂಡ್ ದಾದಪ್ಪ ಬೇಜಾರಿನ ಪಂಡ ಕೊಡೋರಿನ ಪಂಡ ನಂಗೆ ಸಮಾಧಾನ ಪಡು ಪಂಡ್ ಪಂಡ್ ಯಾನು ಎನ್ನ ಮಾಮಿನ ಮಗಳನ್ನು ಲವ್ ಮಲ್ತಂತ ಯಾನು ಜವ್ವುನಟ್ಟು ಭಾರಿ ಸೋತೆ ನಾಯ್ದ ಕುಕ್ಕುರ್ಲೆ ಇತ್ತೆ ಮಾತ್ರ ಇಂಚಾಯಿನಿ ಅಂಚ ಯಾನು ಎನ್ನ ಮಾಮಿನ ಮಗಳನ್ನು ತೂಯರಂದು ಅಲ್ಲಿ ಇಲ್ಲದೆ పోతానగ వాళ్ళు పండలు యాన్న ఇంచిన కజిప్పు మల్పోడు ఇదగ్గ అవ యాన్ పండ ఇంక మీను పండ భారీ ఇష్ట అంచ మీనుత కజిప్పు మల్పోడు అంచ వాళ్ళు సీదా మార్కెట్ కు పోయాలి మీను ಗೆತ್ತೊಂದು ಬರಿಯಲ್ಲ పోయాలి ನಿಕ್ಕ ಮೀನು ಬಂಡ ಭಾರಿ ಇಷ್ಟ ಮೀನು ಬಂಡ ಇಷ್ಟ ಮೀನು ಬಂಡ ಎಂಕ್ಲೆಲ್ಲದ ನಾಯಿಗಳ ಇಷ್ಟ ಆರಗಲ ಇಷ್ಟ ಮೀನು ಬಂಡ ನಾಯ್ತ ಇಲ್ಲಾರ್ದೆ ಅಂಚಗಾನ ಬಂದ ಆ ಮೀನು ಗೆತ್ತೊಂದು ಬಣ್ಣಗ
ಸೋಜರ್ನ ಲೋರ್ತಾನಿಗೆ ಮೂರ್ದಾಳು ಸಾಯ್ತದೆ ಬೊಕ್ಕದಾದ ಮಲ್ಪು ಆಳೆನ ಇಲ್ಲ ಉಣ್ಗೇಳು ಸೂಟು ಮಾಡ್ದೆ ಅನ್ನೋ ಅನ್ಸುತ್ತೆ. ಓ ಸಂಜೆ ಉಣ್ಗೇಲು ಸುಟ್ಟಬಾರ್ದು ಒಣಸು ಮಲ್ತೆಗೆ ಅತ್ಯ ಅಲ್ಲ ಬುಣನೆ ಬತ್ತ ತಿಂತೊಲಿತಾನ ಅದಕ್ಕೆ ಅತ್ತೆ ಹಾಲು ಆನಿ ಬಸ್ ಲಾರ್ ದಡಿಗೆ ಬಿಡ್ದು ಸೈತಲ್ಲತ್ತ ಅವು ಎಡ್ಡೆಂಡ್ ಇತ್ತೆ ಮೀನ್ ಇತ್ತದು ನೀ ನನ್ನ ಮದ್ಮೆ ಹತ್ತುವಲ್ಡ ಹಾಲಿ ರೈಲ್ ದಡಿಗೆ ತಾರೆ ಕೊಡ್ದು ಸೈ ಈ ನಿಕ್ಕ ನೀಂದರೆ ಉತ್ತನ ಬಣ್ಣ ಎಂಕ್ ನೀರ್ ತಮಾಷೆ ಪೊಯ್ಯೇಡು ಪೊಯ್ಯೇಡು ನೆಟ್ಟು ಗೊತ್ತು ನೋಡು ನೀಂದುವೆ ಇತ್ತ ನಿಕ್ಕ ನೀಂದರೆ ಗೊತ್ತುಂಡ ಇತ್ತ ನಿಕ್ಕ ನೀಂದರೆ ಗೊತ್ತಿಜ ನಮರ ನೀಂದರೆ ನರಮಾನ್ಯನೆಗೆ ನೀಂದರೆ ಗೊತ್ತು ನೀಂದರೆ ಗೊತ್ತಿಜಿದ ಅಪ್ಪ ನಾ ಇರ್ದು ಕಡೆ ಮಾರ ದಾಯವಂಡ ಕುಂಜು ನಾಯಿಗಳ ನಿಂದರೆ ಗೊತ್ತುಂಡು ಅಂತಪ್ಪ ನಾಯಿ ಬೊಕ್ಕ ಬೊಕ್ಕ ತುಲ ನಾಯಿಗೆ ನಿಂದರೆ ಗೊತ್ತುಂಡು ಆನ ನಿಕ್ಕ ನಿಂದರೆ ಗೊತ್ತಿಜ್ಜಿ ಈ ನಾಯಿ ಇರ್ತಲ್ಲ ಕಡೆ ಎತ್ತ ಮಾರ ಚಾಂಪಿಯನ್ ನಿಂದು ಬೊಕ್ಕ ಎಂಕಲ ನಿಂದರೆ ಬರ್ಪುಂಡು ಮಾರ ಯಾನೊಂದು ಕುಡಿಚಲೆ ಎಂಕ್ ನಿಂದರ ಗೊತ್ತು ಗೊತ್ತಿಜ್ಜಿ ನಿಕ್ಕ ನಿಂದರೆ ಗೊತ್ತಿಜ್ಜಿ ಎಂಕ್ ನಿಂದರ ಗೊತ್ತಿಜ್ಜಿ ನಾಯಿರ್ದು ಕಡೆ ಮಾರಾಯ ನಾಯಿರ್ದು ಕಡೆ ಬೊಕ್ಕ ನಾಯಿಗೆ ನಿಂದರ ಗೊತ್ತು ನಿಕ್ಲೆ ಅಡ್ಡಿ ಜನಕ್ಕೆ ನಿಂದರ ಗೊತ್ತು ಅಪ್ಪ ನಾಯಿಗಳ ನಿಕ್ಲೆಗಳ ಹೆಂಚಿನ ಈ ಅನಂತ ಪೇರಿ ಅಂತ ಬೋದು ಬೋದು ಮುದಲಿಗೆ ಬಿಟ್ಟು ಓ ಏಡ್ ಮಾಸ್ಟರ್ ಬಾರಿ ಬಾರಿ ಬುದ್ಧಿವಂತ ಲೆಕ್ಕ ಪಾತೇರು ಒಂದು ಬೇನ್ ಅಡೇಗೆ ಪುರ್ಂಗ ಹೊಡಿತ್ತೆ ಇಂದ ಇಡೇಕೇನು ಇತ್ತೆ ಯಾ ನಿನ್ನೊಂಜಿ ಪ್ರಶ್ನೆಗೇನು ನಿನ್ನ ಮಗಟ ಮಗಟ ಪ್ರಶ್ನೆಗೇನು ಇತ್ತೆ ಇತ್ತೆ ಅಮ್ಮಡಗೆ ಓಕೆ ಕೇನು ಇಡೇಕೇನು ಬಾಯಿ ಉಂತಲೆ ಬಾಯಿ ಬರಂದಿನಾಗ ಪೊಟ್ಟೆ ಬನ್ಪೇರು ಬಾಯಿ ಬರನ್ನಾಗ ಪೊಟ್ಟೆ ಕಣ್ಣು ತೋಜಂದಿನಾಗ ಕುರುಡೆ ಬನ್ಪೇರು ನಿನ್ನಂಚ ಕುರ್ಚುನಾಗ ಕುರ್ಚೆಲೆ ಬನ್ಪೇರು ಅಪ್ಪಂಡ ಕೆಬಿಕೆ ನಂದಿನಾಗ ದಾದ ಬನ್ಪೇರು ಕೆಬಿಕೆ ನಂದನಿಗೆ ಆಯ್ಕೆ ದಾದ ಬನ್ಪುನಿ ಆಯ್ಕೆ ಕೆಬಿಕೆ ನುಂಡ ಮಾಸ್ಟರ್ ಈ ಬನ್ಪುನಿ ಕೆಪ್ಪಗೆ ಎಂಚಲ ಬನೋಲಿ ಆಯ್ಕೆ ಕೆಬಿಕೆ ಚಿಮಾರ ಕೆಬಿಕೆ ನಂದಿನಾಗ ಕೆಪ್ಪ ಅಂದ್ ಬನ್ಪುನಿ ನಿಕ್ಲೆ ಕೆಪ್ಪ ಬನ್ಲೆ ಬೋಂಡ ಪೊಪ್ಪ ಬನ್ಲೆ ಇಂಕು ಜನ ಮಾರ ಅಲಕ್ಕ ಮುರ್ಕ ಜನ ಮಾರ ಎನ್ನ ಮಾರ ಈ ಉಂಡತ್ತ ಇಂಚ ಪರಿಯರ ಬಲ್ಲಿ ಉಂಡತ್ತ ಪರ್ಣ ಬುದ್ಧಿಶಕ್ತಿ ಕಮ್ಮಿ ಆಗ್ಬೋದು ಪರ್ಣ ಬುದ್ಧಿಶಕ್ತಿ ಕಮ್ಮಿ ಆಗ್ಬೋದು ಗೊತ್ತಾನತ್ತ ಎಂಕ್ಲೆನ್ ತುಲ ಎಂಕ್ಲಿಗೆ ಏತು ಬುದ್ಧಿ ಉಂಡಿತ್ತೆ ಎಂಕ್ಲು ಬರ್ಪುಜ ಮಾರಾಯ ಯಾರು ಬರ್ಪುಜಿ 90 ಮಾತ್ರ ಎಂಕ್ಲು ಬರ್ಪುಜ ಗೊತ್ತಾನತ್ತ ಬರ್ಚಿದ ಬುದ್ಧಿಶಕ್ತಿ ಜಾಸ್ತಿ ಆಗ್ಬೋದು ಪರ್ಣ ಬರ್ಚಿನಕಲೆ ಬುದ್ಧಿ ಇಜ್ಜಿ ಗೊತ್ತಾನತ್ತ ಒಂಜಿ ನೆಂಪುದಿಲ್ಲ ಎಂಕ್ಲು ಬರಂದೆ ಶಾಲೆದ ಮಾಸ್ಟರ್ ಆತ ಬರ್ದು ಕುಡಿ ನಮಸ್ಕಾರ ಅಂಚ ನಿಕ್ಲ ರಟ್ಟಿ ಜನ ಬುದ್ಧಿವಂತೇರು ನಾನೊಂಜಿ ಕಳ್ಳು ಕುಡಿಯೇ ಒಂಜಿ ಕುಡಿಚೇರೆ ಓಕೆ ಅಪ್ಪ ಅಣ್ಣ ನಿಕ್ಲೆ ಈ ವಿದ್ಯಾವಂತರೇ ನಾನು ಒಂಜಿ ಪ್ರಶ್ನೆಗೆ ಐಕು ನಿಕ್ಲು ಉತ್ತರ ಬೇಂಜಿ ಪ್ರಶ್ನೆಗೆ ಏನುವಿಗೆ ಬೇನ ಪ್ರಶ್ನೆಗೆ ಉತ್ತರ ಪಂಡಿಜಿಂಡ ಉತ್ತರ ಅಂಚ ನಿಕ್ಲು ಉತ್ತರ ಪಂಡಿಜಿಂಡ ಎಂಕ್ ದಾದ ಈ ಬನ್ಮುನಿ ತೀರ್ನ ಉತ್ತರವನು ತೀರ್ನ ಉತ್ತರ ಬನ್ನೋಡು ಉತ್ತರ ಪರ್ಜಿನ್ ಪಂಡಿಜಿಂದ ಇಡಕೇನು ತೀರ್ನ ಉತ್ತರ ಬಂಡ್ರೆ ಅಬ್ಜಿ ತೀರ್ನ ಉತ್ತರ ಕ್ರಿಯೆ ಮಲ್ಬಿಟ್ಟು ಅವು ಪಡ ಇತ್ತೆ ಉತ್ತರ ಕೊಟ್ಟಿಡ ಎಂಕುಲು ದಾದ ಕೊರ್ಪರ್ನಿಗೆ ಯಾನು 1,000 ರೂಪಾಯಿ ಕೊರ್ಪನಿ 1,000 ರೂಪಾಯಿ ಎಂಕಲೆ ಉತ್ತರ ಕೊರ್ರೆ ಆಯ್ತಿದ ಸೋತುಂಡ 1,000 ನಿಗಂಟೆ ಅಂಚಂಡ ಯಾನು ಪ್ರಶ್ನೆಗೆ ಪ್ರಶ್ನೆಗೆ ಒಂತೆ ಉಂಟು ದಾಯಬಂಡ ಎಂಕುಲು ಈಕೆನ್ನ ಪ್ರಶ್ನೆಗೆ ಉತ್ತರ ಬಣ್ಪ ಹೌದು ಬೊಕ್ಕ ಎಂಕುಲುಗೆ ಪ್ರಶ್ನೆಗೆ ಈ ಉತ್ತರ ಕೊರ್ಚಿದ ಯಾನು ಉತ್ತರ ಕೊರ್ಚಿದ ಈ ದಾದ ಕೊರ್ಪ ಒಂಜಿ ಸಾರ ಇಲ್ಲ ಕೊರ್ಪ ಬಡ್ಚಿ 1,000 ಈ ಕೊರ್ಪನು ಬಡ್ಚಿ ಈ ಖಾಲಿ 1 ರೂಪಾಯಿ ಕೊರ್ನಾರು 1 ರೂಪಾಯಿ ಏನೊಂದು ಕುರ್ಚಲೆ ಬಂದು ನಿಕ್ಲ ಚಲ್ ಮಾಡ್ಪೇರ ಚಲ್ಲೆ ಬೊಕ್ಕಚ್ಚಿನ ಆಂಡು ಅಪಗಂಡ ಯಾನು ಪ್ರಶ್ನೆ ಕೇಳುವೆ ನಿಕ್ಲೆ ಏನಿಯ ಪ್ರಶ್ನೆ 4 ಅರ್ಥ ಪಕ್ಕಿ ಬಂದವು ಮಾಸ್ಟರ್ ಓ ಪಕ್ಕಿ 4 ಅರ್ಧ
ಅತಿ ಓ ಇದು ಪಕ್ಷಿ ಶಾಸ್ತ್ರ ಬಾರಿ ಹುಷಾರತ್ತೆ ಯಾನ ಪಕ್ಷಿ ನಾಲ್ಕಾರ್ಧ ಬಕ್ಕಿವು ಪಕ್ಷಿ ಶಾಸ್ತ್ರ ಹುಷಾರು ಮಾಸ್ಟ್ರೆ ಅಣ್ಣ ನಾಲ್ಕಾರ್ಧ ಪಕ್ಕಿ ಅತಿಯ? ಗೀತ್ ಮಲ್ಲ ಅವು ಮಗೆ ಆ ಇನಿ ಬಿಟ್ಟ ಊರು ತೂತಿಜಿ. ತುಳುಜಿ ವಾ ಊಟದ ಬಂಡ್ರೆಜ್ಜಿ ನಾಲ್ಕಾರ್ಧ ಬಕ್ಕಿ ಮಾಡ್ಸ ಓ ನಾಲ್ಕಾರ್ಧ ಕುದ್ರೆ ಅವು ಕುದುರೆ ಪಕ್ಷಿ ಕುದ್ರೆ ಬಕ್ಕಿ ಅತ್ತ ಐಕ ರಡ್ಡೆ ರೆಕ್ಕೆ ದಿಕ್ಕಾಗ ಇಂಚ ಹಾಪುಡು ರಡ್ಡೆ ರೆಕ್ಕೆ ದಿಕ್ಕಾಗ ಕುದ್ರೆ ಬಕ್ಕಿ ಅತ್ತ ನಿಕ್ಕ ತತ್ತಿನ ಅಂದೆ ಇಜ್ಜಪ್ಪ ನಾಲ್ಕಾರ್ಧ ಪ್ರಾಣಿ ಅದು ಪೋ ಇಜ್ಜಿ ಮಾಷ ನಾಲ್ಕಾರ್ಧ ಪಕ್ಷಿ ನಾಲ್ಕಾರ್ಧ ಬಕ್ಕಿ ಅತ್ಯ ನಾಲ ಕಮ್ಮಿ ಅಲ್ಪ ಪೂಜ ಅವನ್ ಕಮ್ಮಿ? ದಾಲ ದಾಲ ಕಮ್ಮಿ. ಎಂಚಿನ ಕಮ್ಮಿ ಅಲ್ಪಡು ಎಂಚಿನಲ್ಲ ಪ್ರಶ್ನೆ ಇಡೋದಲ್ಲ ಕಮ್ಮಿ ಅಲ್ಪ ಪೂಜ ಕಮ್ಮಿ ಎನ್ನ ಮಗನ ಮಾಷ ಇನ್ನಿಟ್ಟು ನಿಕ್ಲೆಗೆ ಎಲ್ಲಿ ಡಿಸ್ಕೌಂಟ್ ಕೊಡ್ತಾರೆ ಡಿಸ್ಕೌಂಟ್ ಪಕ್ಕಿತ ಒಂಜಿ ಕಾರಣ ಕ್ಯಾನ್ಸರ್ ಮೂಜಿ ಕಾರ್ತ ಪಕ್ಕಿ ಹೂ ಬಂದ ಮಾಸ್ಟರ್ ಮೂಜಿಗೆ ಅರ್ಧ ಬಕ್ಕಿ ಮೂಜಿ ಕಾರ್ತ ಮತ್ತೆ ಅವಲ ಉಂಡ ಮೂಜಿಗೆ ಅರ್ಧ ಬಕ್ಕಿ ಓಲ್ಲ ಪೆವಿಕಲ್ ಗಮ್ಮುಡು ದಿಕ್ಕ ಅತ್ಯ ಆ ಊರ್ದಾಗಲೆಗಲ್ ಕಾರು ಮೂಜಿನೋ ಅದ ಪಕ್ಕಿತ ಸಂಗತಿಗೆ ಪಕ್ಕಿತ ವಿಷಯನೇ ಪಾತು ಆ, ಮೂಜಿ ಮಾಡ್ಸ. ಕಾರ್ತ ಪಕ್ಕಿ ಹೂ ಮಾಡ್ಸ ಆ ಪೂಜಿಂದ ಬಂಡ್ಲೆ ಮಿಸ್ಟರ್ ಮಾಂಕೆರೆ ಮಿಸ್ಟರ್ ಮಾಂಕೆರೆ ಕಾರು ನನೊಂಜಿ ಕಮ್ಮಿ ಅಲ್ಪರ ನನೊಂಜಿ ಕಮ್ಮಿ ಕಾರು ಒಂಜಿ ಕಾರು ಕಮ್ಮಿ ಅಲ್ಪಲ್ಲಿ ಕೂಡ ನನ್ನಲ್ಲ ನಿಕ್ಲೆಗಿತ್ತೆ ಪ್ರಶ್ನೆ ಕಾರ್ತ ಪ್ರಶ್ನೆ ಕಾರ್ದ ಪ್ರಶ್ನೆ ಕಾರ್ತ ಪ್ರಶ್ನೆ ನಿಕ್ಲೆಗಿತ್ತೆ ಕಾರ್ ಇತ್ತನೆ ಇಟ್ಟು ನಿಕ್ಲೆಗೆ ಉತ್ತರ ಬನ್ನಿರಪ್ಪ ಅನ್ನದ್. ಓಕೆ ಕಾರ್ ಕ್ಯಾನ್ಸಲ್ ಮಾಡಿ ಮೂಜಿ ಕಾರ್ನ ಯಾನ್ ಕ್ಯಾನ್ಸಲ್ ಮಾಡ್ತಿದ್ದೆ ಇತ್ತೆ ಕಾರ್ ಇದ್ದನ್ನ ಪಕ್ಕಿ ಕಾರೇ ಬಿಡ್ತು ಅವೇನ್ ಗೊತ್ತುಂಡು ಎಷ್ಟೇ ಅವೇನ್ ಗೊತ್ತುಂಡು ಅವು ಎಂಕ್ಲ ಇಲ್ಲಲ್ಪದ ಸೇಸಪ್ಪನ ಕೋರಿ ಆಯ್ತ ಮುರನಿ ರಿಕ್ಷಾದ ಅಡಿಕ್ಕೆ ಬೂರ್ದು ರಟ್ಟು ಕಾರ್ಲ ಇಜ್ಜಿ ಅಡ್ಡಗಾರ್ಲ ಬೋತು ಮೂರಿ ಬುಕ್ಕ ಐಕ್ ದುಂಬು ಕಾರ್ ಇತ್ತಿಂದ ಅದು ತುಂಬಿತ್ತು ಇತ್ತ ಕಾರು ಕಾರ್ ಇದ್ದನ್ನ ಪಕ್ಕಿ ಹೋವು ಪವು ಪಂಡ್ಲೆ ನಿಕ್ಲೆ ವಿದ್ಯಾ ಅಂತ ಇರತ್ತ ಪಂಡ್ಲೆ ಅಣ್ಣ ಓ ಮಾಡ್ಸ ಪಂಟ್ಲೆ ಮಾಡ ಹಿರೇಗಂಡ್ಲ ಗೊತ್ತಿಚ್ಚೆ ಮಾರ ಶಕ್ ನಮ್ಮ ಸೋಪ್ ನೆಟ್ ಕಾರ್ ದಾಂತಿನ ಬಕ್ಕಿ ನಮ್ಮ ಸೋಪ್ ಅತಿ ಇದು ಹೆಂಚಿನ ಅಲ್ಪುಣಿ ನಮ್ಮ ಸೋಪುಗ ಪೋಂಡ ಇರ್ನ ಅತ್ತಿಯೇ ಒಂಜಿ ಸಾರ ಒತ್ತೊಂದು 500 ಕೊರ್ಲಿ ಐನು ಬಯಸೇಜಿ ಬೋಲೇರ 500 ಕೊರ್ಲಿ ಜಿ, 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 sorry. ಇಲ್ಲ ಹೊಂತಾರತ್ತ ಮಾಡ್ಸ ಕೊಡ್ಬೇರು ಏಜಿ ಸಾರಿ ಛೆ, ಎಂಚಿನ ನಿಕ್ಲಿ ಮಾರೆ ಚೋರೆ ನಾ ಬತ್ತ- ಬೇಕ ಕಾಸು ಕೊಡ್ಲಿ ನಾ- ನಾ- ಕೊಡ್ತಾಪ್ ನಾಳು ಬ್ರಾಂಡಿ ಸಾಪ್ ಬಂಡ ನಯ ಒಂದ್ಸರ ಅಂಡು ಅಂಚೆಲ್ಲ ಸೋತಂಡ ಇಂಕ ತರಕ್ ಬೋಪುಜಿ ಮಾರೆ ಹೋಪುಜಿ. ತರಕ್ ಬೋಪುಜಿ ಐಟ್ ತರ ಉಂಡು ಓಕೆ ನಮಸ್ಕಾರ ಹಾ ಗುಡ್ ನೈಟ್ ಓಡೆಗೆ ಅಮಸರ ಅಲ್ಕೊಂಡು ಓಡಿಗೆ ಕಿಸಕ್ಕೆ ಕಾಸೆ ಬೂರಿ ಕೊಡ್ಲೆ ನಿಕ್ಕದಾನ ಅವಸರ ಬೋಣಿ ಮತ್ತೆ ಹೆಂಗ್ ಲೇಟ್ ಆಪುಂಡು ಲೇಟ್ ಎಂಚಿನ ಅಂದೆ ಕೋಪಣಿ ಮೀಟಿಂಗ್ ಆಪುಡು ಸುರು ಉತ್ತರ ಬಂದು ಸುರು ಉಂಡತ್ತ ಕಾರ್ದಾಂತಿ ಬಕ್ಕೆ ಒಂದು ಆಯ್ತಾ ಉತ್ತರ ಬಂಡದ ಬೋ ಮಾರಾಯ ಅದೇ ಒಲ ಉತ್ತರ ಪತ್ತೊಂಡ್ಲೆ ನುದಾಯ ಮಾರೆ ₹1 ₹1 ದಾಯ ಮಾರಾಯ ಬಂದ ಆಯ್ತಾ ಉತ್ತರ ಹೆಂಗ್ ಗೊತ್ತಿದ್ದೀವ